ತುಳುನಾಡು ಪರಶುರಾಮ ಸೃಷ್ಟಿ ನಮ್ಮಿ ತುಳುನಾಡಿನಲ್ಲಿ ತನ್ನದೆಯಾದ ಸಂಸ್ಕೃತಿ, ಆಚರಣೆ, ವ್ಯವಹಾರ, ತನ್ನದೆಯಾದ ಭಾಷೆ, ಪ್ರಮುಖವಾದ ಆಚರಣೆ, ಭೂತಾರಾಧನೆಯನ್ನ ಆರಾಧಿಸಿಕೊಂಡು ಬದುಕುವ ಜನರ ಜೀವನ ಶೈಲಿಯನ್ನ ಕಾಣಬಹುದು. ಇಲ್ಲಿ ಹೆಜ್ಜೆಗೊಂದರಂತೆ ದೈವ ದೇವರುಗಳ ಪುಣ್ಯಕ್ಷೇತ್ರಗಳು ಕಾಣಸಿಗುತ್ತೆ. ಅಂತಹ ಕ್ಷೇತ್ರಗಳ ಇತಿಹಾಸವೇನು, ಹಿನ್ನೆಲೆ ಏನು, ಇವೆಲ್ಲವನ್ನ ಪ್ರಚುರಪಡಿಸುವಂತಹ ಕಾರ್ಯಕ್ರಮವೇ ದೈವದೇವರು. ಇದುವೇ ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನಾನು ಕವಿತಾ ಮಾಣಿ. ಕಟ್ಟೆಮಾರು ಶ್ರೀ ಮಂತ್ರ ದೇವತಾ ಕ್ಷೇತ್ರ ಸಾನ್ನಿಧ್ಯ. ಇದು ಆ ಊರಿನ ಕಾರಣಿಕ ಕ್ಷೇತ್ರ. ಇಲ್ಲಿ ಬೇಡಿ ಬಂದ ಭಕ್ತರು ಯಾವತ್ತೂ ನಿರಾಶೆಯಿಂದ ಹೋದವರೇ ಅಲ್ಲ. ಅದೇನೇ ಕಷ್ಟ ಇರಲಿ, ಕ್ಷೇತ್ರದ ಮಂತ್ರದೇವತೆಯನ್ನ ಭಕ್ತಿಯಿಂದ ಪೂಜಿಸಿದ್ರೆ ಎಲ್ಲ ಕಷ್ಟಗಳು ಕ್ಷಣ ಮಾತ್ರದಲ್ಲಿ ದೂರವಾದ ಉದಾಹರಣೆ ಕೂಡ ಇದೆ. ಇತ್ತೀಚೆಗೆ ಇಲ್ಲಿ ಮಂತ್ರದೇವತಾ ಶಿಲಾಮೂರ್ತಿ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕ ಮತ್ತು ಶ್ರೀ ಮಂತ್ರದೇವತೆ ಗುಳಿಗ ಹಾಗೂ ಕೊರಗಚ್ಚ ದೈವಗಳ ವಾರ್ಷಿಕ ಕೋಲೋತ್ಸವ ಬಹಳ ಅದ್ಧೂರಿಯಾಗಿ ನಡೆಯಿತು. ಹಾಗಾದ್ರೆ ಈ ಕಟ್ಟೆಮಾರಿನ ಪುಣ್ಯಕ್ಷೇತ್ರ ಇರೋದೆಲ್ಲಿ? ಈ ಕ್ಷೇತ್ರದ ಹಿನ್ನೆಲೆಯೇನು ಹೇಳ್ತೇವೆ ನೋಡಿ. ಕಟ್ಟೆಮಾರು ಶ್ರೀ ಮಂತ್ರದೇವತಾ ಕ್ಷೇತ್ರ ಸಾನ್ನಿಧ್ಯ. ಇದು ಆ ಊರಿನ ಕಾರಣಿಕ ಕ್ಷೇತ್ರ. ಇಲ್ಲಿ ಬೇಡಿ ಬಂದ ಭಕ್ತರು ಯಾವತ್ತೂ ನಿರಾಶೆಯಿಂದ ಹೋದವರೇ ಅಲ್ಲ. ಬಂಟ್ವಾಳ ತಾಲೂಕಿನ ಕಲ್ಲಡ್ಕದ ಅಮ್ಟೂರು ಸಮೀಪದಲ್ಲಿ ಇರುವಂತಹ ಪುಣ್ಯ ಕ್ಷೇತ್ರವೇ ಕಟ್ಟೆಮಾರಿನ ಶ್ರೀ ಮಂತ್ರದೇವತಾ ಕ್ಷೇತ್ರ ಸಾನ್ನಿಧ್ಯ. ಇಲ್ಲಿ ಇತ್ತೀಚೆಗೆ ಶ್ರೀ ಮಂತ್ರದೇವತಾ ಶಿಲಾಮೂರ್ತಿ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕ ಮತ್ತು ಶ್ರೀ ಮಂತ್ರದೇವತೆ ಗುಳಿಗ ಹಾಗೂ ಕೊರಗಚ್ಚ ದೈವಗಳ ವಾರ್ಷಿಕ ಕೋಲೋತ್ಸವ ಬಹಳ ಅದ್ಧೂರಿಯಾಗಿ ನಡೆಯಿತು. ಫೆಬ್ರವರಿ 29ರಂದು ಶ್ರೀ ಕ್ಷೇತ್ರದಲ್ಲಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಹಾಗೂ ಶ್ರೀ ಮಂತ್ರದೇವತೆ ಹಾಗೂ ಗುಳಿಗ ದೈವಗಳಿಗೆ ದೊಂದಿ ಬೆಳಕಿನಲ್ಲಿ ವೈಭವದ ಕೋಲೋತ್ಸವ ನಡೆಯಿತು.
ಸಭಾ ಕಾರ್ಯಕ್ರಮವನ್ನ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘದ ಅಧ್ಯಕ್ಷರಾದ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ದೀಪ ಬೆಳಗುವ ಮೂಲಕ ಉದ್ಘಾಟಿಸಿದರು. ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ 3 ಪ್ರಮುಖರಿಗೆ ಸನ್ಮಾನ ಕಾರ್ಯಕ್ರಮ ಹಾಗೂ ಅನಾರೋಗ್ಯ ಪೀಡಿತರಿಗೆ ಸಹಾಯ ಧನವನ್ನ ವಿತರಿಸಲಾಯಿತು. ಬಳಿಕ ಮಾತನಾಡಿದವರು, ಶ್ರೀ ಕ್ಷೇತ್ರ ಪವಿತ್ರವಾದ ಕ್ಷೇತ್ರವಾಗಿದ್ದು ಬೇಡಿ ಬಂದ ಭಕ್ತರ ಇಷ್ಟಾರ್ಥವನ್ನ ಸಿದ್ಧಿಸುವಂತಹ ಪುಣ್ಯ ಕ್ಷೇತ್ರ ಇದಾಗಿದೆ. ದೈವ ದೇವರ ಬಗ್ಗೆ ನಂಬಿಕೆ ಹುಟ್ಟಿಸುವ ಕಾರ್ಯ ಅಗತ್ಯವಾಗಿ ಆಗಬೇಕಾಗಿದೆ ಎಂದರು. ನಮ್ಮ ಮಾತೆಲ್ಲ ಪೂಜೆ ಮಲ್ಪ ಪ್ರಕೃತಿನೇ ಪೂಜೆ ಮಲ್ಪನಂಚಿನ ಜಗತ್ತದ ಏಕೈಕ ಒಂಜಿ ಧರ್ಮ ಸಂಸ್ಕೃತಿ ಇತ್ತಂಡ ನಮ್ಮ ಹಿಂದೂ ಸಮಾಜ. ನಂಗೆ ಮಣ್ಣಾಪುಂಡು, ಕಲ್ಲಾಪುಂಡು, ಮರ ಆಪುಂಡು, ಪಕ್ಕಿ ಆಪುಂಡು, ಪ್ರಾಣಿಲಾಪುಂಡು ಮಾತೆಟ್ಲ ದೈವತ್ವವನ್ನು ತೂಪುನಂಚಿನ ಒಂಜಿ ಸಮಾಜ ಜಗತ್ತಿನ ಬೇತೆ ಇರಲಿಚ್ಚಿ. ಆಂಜನಕಲು ಮಾತ್ರ ಪೊಂಜನಕಲ್ನ ಮೂಲದೇವೇರಿ ಅವಳ ಜಗತ್ತಿನ ನಮ್ಮವಳು ಮಾತ್ರ ನಾನು ಇಂದಿಕ್ಕಿಡಿಚ್ಚಿ ಅಂಚಿನ ವೈಶಿಷ್ಟ್ಯಪೂರ್ಣವೇನೆ ಇತ್ತ ಮಂತ್ರದೇವತಾ ದತ್ತ ಶಿಲಾಮೂರ್ತಿ ಕೊಂಡತ್ತ ಕಲ್ಲದ ಮೂರ್ತಿಯಿಂದ ಪಂಡ ಇನ್ನಿಡ್ದು ಬುಕ್ಕವು ಕಲ್ಲದ ಮೂರ್ತಿ ಆಪುಚ್ಚಿ ಅವು ಮಂತ್ರದೇವತ ಒಂದು ಸಾನ್ನಿಧ್ಯವು ಅಡೆಗೆ ನಮ್ಮ ಆ ಕಲ್ಲಿಗೆ ಶಕ್ತಿ ದಿಂಜಾದೆ ಆ ಶಿಲಾಮೂರ್ತಿ ಉಂಡ ಐನು ದೇವತೆ ಅದು ತೂಪನಂಚಿನ ಒಂದು ಕಾರ್ಯ ಅವು ನಮ್ಮಲ್ಲಿ ನಡಪನೆ ಬೀತೋಲ್ಲಾಪುಜವು. ಇತ್ತ ಕಾರ್ಯಕ್ರಮ ಶುರುವಾನಾಗ ಕಾರ್ಯ ನಿರೂಪಣೆ ಮಲ್ತಿನವರಿಗೆ ಪಣೀತಿ ಚೆಂಡೆ ಕೀರಿ ಮಲ್ತಿನವರಿಗೆ ಪಣೀತೆ ಮೆಲ್ಲ ಮಲ್ಪನೆ ಹೊಂಟೆ ಮೆಲ್ಲ ಪರೀಚಿ ಮೂಲ ನಮ್ಮ ಪೂಜೆ ಮಲ್ಪನ ಕ್ರಮ ಭಾರಿ ವಿಶೇಷಣೆ. ಪೂಜೆ ವೈಟ್ ಮಲ್ಪೊಲಿ ಬ್ಯಾಂಡೆಡ್ ಮಲ್ಪೊಲಿ ಇನ್ನು ಬೊಟ್ಟೆಲಕ ಚೆಂಡೆಡ್ ಮಲ್ಪೊಲಿ ಅತ್ತಿಂಡ ನಾಸಿಕ್ ಬ್ಯಾಂಡೆಡ್ ಮಲ್ಪೊಲಿ ಅಥವಾ ಭಜನೆ ಪಂಡದ ತಾಲಡ್ ಮಲ್ಪೊಲಿ ದಾಲ ಜಿನ್ನ ಕೈ ಬೊಟ್ಟುಂಡಲ್ಲ ಆಪುಂಡು ಕೈ ಬೊಟ್ಟಿ ಜಿನ್ನಲ್ಲ ದಾಯ್ತಾನಲ್ಲ ಎಡ್ಡೆ ಸಂಗತಿ ಪಂಡಲ್ಲ ಆಪುಂಡು ಇಂಚಿನ ನಾನೊಂಜಿ ದೇಶ ಇಜ್ಜಿ ನಮ್ಮ ಸಮಾಜ ಭಾರಿ ವೈಶಿಷ್ಟ್ಯಪೂರ್ಣವಾದ ಸಮಾಜ. ಏತ ಜನ ಮಾತು ಪಂಪರತ ಹಿಂದೂ ಸಮಾಜ ಪಂಡ ಅವು ಕೋಮುವಾದಿ ಸಂಕುಚಿತ ಸಮಾಜ ಅವು ಸುಳ್ಳು ನೂದಕ್ಕೆ ನೂದು ಒಬ್ಬ ಓಟದ ರಾಜಕೀಯಕ್ಕೋಸ್ಕರ ಅಂಚ ಪಂಪನ ಸಂಗತಿ ಬುಂಡುಂದಾಂಡ ಜಗತ್ತದ ಭಾರಿ ವಿಶಾಲವಾಯಿನ ಮಾತೆರೆಲ್ಲ ಒತ್ತೊನ್ನಂಚಿನ ಮಾತೆರೆಲ್ಲ ನಂಬುನಂಚಿನ ಮಾತೆಲ್ಲ ನಂಬುನಂಚಿನ ಒಂಜಿ ಸಮಾಜ ಇತ್ತಂಡ ಹಿಂದೂ ಸಮಾಜ. ಇನ್ನು ಮಾಜಿ ಶಾಸಕರಾದ ಎ ರುಕ್ಮಯ್ಯ ಪೂಜಾರಿ ಮಾತನಾಡಿ, ಮನೋಜ್ ಕಟ್ಟೆಮಾರ್ ಈ ಕ್ಷೇತ್ರದಲ್ಲಿ ಹಲವಾರು ವರ್ಷಗಳಿಂದ ಮಂತ್ರ ದೇವತೆಯನ್ನ ಪೂಜಿಸ್ತಾ ಇದ್ದು ಅವರ ಸಂಪಾದನೆಯನ್ನ ಅವರ ಸ್ವಂತಕ್ಕಾಗಿ ಉಪಯೋಗಿಸದೆ ಅದನ್ನ ಸಮಾಜದ ಉತ್ತಮ ಕಾರ್ಯಗಳಿಗೆ ಉಪಯೋಗಿಸ್ತಾ ಇದ್ದಾರೆ. ಅವರು ಭಕ್ತಿಯಿಂದ ಶ್ರೀ ಕ್ಷೇತ್ರದಲ್ಲಿ ಪೂಜಿಸೋದ್ರಿಂದ ಈ ಕ್ಷೇತ್ರ ಕಾರಣಿಕ ಕ್ಷೇತ್ರವಾಗಿದೆ ಎಂದರು. ಇನ್ನು ಮಾತಾ ಸಮಾಜ ಹಿಂದೂ ಸಮಾಜ ಕುಟುಂಬದ ಪದ್ಧತಿ ಒಂಜಿ ಉಂಟು. ಕುಟುಂಬ ಪದ್ಧತಿ ಐಟ್ 100 ಜನ ಇಪ್ಪನೆಲ್ಲ ಉಂಡು, ಸದಸ್ಯರನಕ್ಲು ಇಪ್ಪನೆಲ್ಲ ಉಂಡು. ದುಂಬದ ಕಾಲು ಇತ್ತೇರಿ ತೆಜ್ಜಿ ಇತ್ತು ಪಡ್ಲಿಕ್ಕೆ ಪ್ರಾಯದಕ್ಕಲು ಮಾತ್ರ ಇಪ್ಪನ ಇಲ್ಲ ಅಪ್ಪನಕ್ಲು ಅಂಡ್ ಅವಳು ಆ ಇಲ್ಲದ ಹಿರಿಯಕಲೆಗೆ ಗೌರವದ ಸ್ಥಾನಕ್ಕೆ ಹೊರಪಿದ್ದಾರೆ. ಹಿರಿಯಕಲೆಗೆ ಆತು ಪ್ರಾಮುಖ್ಯತೆ ಜನ ಸಂಗತಿ ಕೊರೋದಿತ್ತೇರು ಯಾನ್ ಐಕ್ಯ ಬರ್ಪನೆ ನಮ್ಮ ಜಿಲ್ಲೆದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಂಚ ಉಂಡು ಅಂಡ ಇನ್ನು ಬದಲಾವಣೆ ಆತೊಂದು ಅಂಚಾದ ಇನಿ ದೈವ ದೇವರನ ಬಗ್ಗೆ ಇನ್ನಂಗೆ ಮಾತ ಭಯಭಕ್ತಿ ಜಾಸ್ತಿ ಉಂಡು ಎಲ್ಲ ತೋಂದುಲೇನ ಇನ್ನು ಒವ್ವೇ ದೈವಸ್ಥಾನದ ನಾಗನ ಕಟ್ಟೆದ ಕೆಲಸನಾಗ ಊರ್ದಕ್ಲು ಮಾತ ಸೇರೋನುವರು ನಾಗನ ಕಲ್ಲು ನೀರಿಗೆ ಪಾಡ್ಯದ ಬಗ್ಗೆ 40 ದಿನ ನಮ್ಮ ಸಸ್ಯಾಹಾರ ಸೇವನೆ ಮಂತ ನಮ್ಮ ದಬಡ ನಮ್ಮ ಸಂಸ್ಕೃತಿ ಅಂಚ ನಮ್ಮ ಗೌರವ ಕೊಟ್ಪ ನಮ್ಮ ನಂಬು ಆ ರೀತಿ ನಂಬೋ ನಮ್ಮ ಅಂಚನೆ ಇನಿ ಯಾನು ಬೇತದಲ್ಲ ಪಾತ್ರೆ ಪೊರ್ತು ಸುಮಾರಾಂಡು ಇನ್ನು ಈ ಕಟ್ಟೆಮಾರು ಈ ಕ್ಷೇತ್ರ ಈ ಮಂತ್ರದೇವತೆನ ಈ ಪುನರ್ನಿರ್ಮಾಣ ಅವಳ ಶೀಲತ ಮೂರ್ತಿ ಪುನರ್ನಿರ್ಮಾಣ ಈ ಕ್ಷೇತ್ರ ಇನ್ನು ಪುದರ್ ಮಾತತ್ತೆ ಕಡ್ಲಿಕ್ಕೆ ಗೊತ್ತಾಪಲೆಕ್ಕ ಪ್ರಚಾರ ಐತ ಒಟ್ಟಿಗೆ ಕಟ್ಟೆ ಮಾರು ಪನ್ಪುರ ಪುದರ್ಲ ಇನ್ನು ಇಡೀ ಊರು ಗೊತ್ತಾಂಡು
ಈ ಮಂತ್ರದೇವತೆನ ಈ ಕ್ಷೇತ್ರ ನನ್ನ ದುಂಬುಗು ಮನೋಜರ ನೇತೃತ್ವಡು ಇಡೀ ಬರ್ಪುನ ಕಲೆಗೆ ನನಲ ಏರೇರು ಕಷ್ಟೋಡು ಬೈದರು ಏರು ಆರ್ನ ಆಶ್ರಯನ ಕೇಳೊಂದು ಬೈದರು ಅಕಲೆಗೆ ಆ ಸತ್ಯದೇವತೆನ ಶಕ್ತಿದ ಆಧಾರದ ಮಿತ್ತು ಅಕಲೆ ಮಾತ ಒಂಜಿ ಪರಿಹಾರ ತಿಕ್ಕಡು ಅಕಲ ದುಂಬದ ಬದುಕು ಎಡ್ಡ ಹೊಡೆದು ನಾನು ಪ್ರಾರ್ಥನೆ ಮಾಡ್ತಾರೆ ಅಂಚನೆ ಮನೋಜರು ನನ್ನೆಲ್ಲ ಸಮಾಜ ಬಗ್ಗೆ ಕೆಲಸ ಮಲ್ಪಡ ಮೂಲಕ ಈ ಕ್ಷೇತ್ರ ನನ್ನ ಅಭಿವೃದ್ಧಿ ಮಲ್ಪಾಡು ಆ ಮೂಲಕ ಎಡ್ಡ ಹೊಡೆದು ದೇವರ ಪ್ರಾರ್ಥನೆ ಮಂತದ್ದು ನಂಗೆ ಮಾತ ಈ ಸಂದರ್ಭಡು ಕಟ್ಟೆಮಾರು ಕ್ಷೇತ್ರದ ಮುಖ್ಯಸ್ಥರಾದ ಮನೋಜ್ ಕಟ್ಟೆಮಾರ್ ಶ್ರೀ ಕ್ಷೇತ್ರದ ಹಿನ್ನೆಲೆ ಬಗ್ಗೆ ಹೇಳಿದಾಗ ಅಲ್ಲಿದ್ದವರು ಒಂದು ಘಳಿಗೆ ಅಚ್ಚರಿಗೊಳ್ತಾರೆ. ಅದೇನು ಅನ್ನೋದನ್ನ ನೀವೇ ನೋಡಿ. ಕಟ್ಟೆಮಾರ್ ಕ್ಷೇತ್ರದ ಮುಖ್ಯಸ್ಥರು ಮನೋಜ್ ಕುಮಾರ್ ಕಟ್ಟೆಮಾರ್ ಮಾತನಾಡಿ ಶ್ರೀ ಕ್ಷೇತ್ರದ ಹಿನ್ನೆಲೆ ಹಾಗೂ ಮಂತ್ರದೇವತೆಯ ಕಾರಣಿಕದ ಬಗ್ಗೆ ವಿವರಿಸಿದ್ರು. ಅವರ ಮಾತನ್ನ ಕೇಳ್ತಾ ಅಲ್ಲಿ ನೆರೆದಿದ್ದ ಭಕ್ತರು ಅಚ್ಚರಿಗೊಂಡ್ರು. ಮೂಲ ಎಂಕುಲು ದಿನದೆತ್ತೊಂದು ಬಂದಾಗ ಎಂಕುಲ ವ್ಯವಹಾರ ರೀತಿಲು ಮಾತ ಬಾರಿ ಎಡ್ಡೆ ಆದುಕೊಂಡು ಹೊರದ ಮಟ್ಟಿಗೆ ಬಾರಿ ಒಂದು ಎತ್ತರಡು ತೋಜಿದಾನಗ ನೆತ ಪಿರೋದ ಗುಂಡಿ ಎಂಕೆ ತೋಜಂದೆ ಬೋಂಡು ಎಂಚ ತೋಜಂದೆ ಬೋಂಡಿಗೆ ಎಂಡ ಸಾಲ ಮೂಲದ ಸಾಧ್ಯ ಆಂಡು ಗಡ್ಡ ಬುಡುಪಿನ ಚಿತ್ರ ಸಾಧ್ಯ ಆಂಡು ಪರಿಸ್ಥಿತಿಯೇ ಹಾಳಾಂಡು ₹1 ಸಾದಿಜ್ಜಿ ಇನಿ ಕಲ್ಲಡ್ಕರ್ದು ಇಲ್ಲಡೆ ಬರೋಡು ಅಂಡ ಪಗೆಳ್ಳಿ ಅನ್ನು ಬರ್ಪಿಲ ಕೆಜ್ಜಿ ನಡಿರ್ಲದ ಪೊರ್ತುಗು ನಡತೊಂದು ಬರಡಾದ ಬತ್ತಂಡು ಆತನ ಕೆಲವು ಜನ ಪಂಡೇರಿಂದ ಮಾರೆ ಒಂಜಿ ಜನ ಪಂಡು ಒಂಜಿ ಪ್ರಶ್ನೆ ಅಡಿಗೆಲ್ಲ ಒಂಜಿ ಬಲಿಮೆ ಅಡಿಗೆಲ್ಲ ನೀನು ದಾದೊಂದು ಪರಿಸ್ಥಿತಿ ಇದಾನ ಸೈಪುನೇನ ಇಂದಿಗೆಂಡೇರು ಅನ್ನ ಒಂಜಿದಿಗೆ ಪ್ರಶ್ನೆಗೆ ಹೋಂಡು ಆಯನ ಕೇಂದು ಪ್ರಶ್ನೆ ದಿಯರ್ಲ ಕಾಸು ಉಂಡ ಪ್ರಶ್ನೆ ದಿಯರ್ಲ ಕಾಸು ಜಾಡನಿಗೆ ಎಂದು ಆಡ ಪ್ರಶ್ನೆ ದಿದಾನ ಗಾಜನ ಬಂಡೆ ನಿನ್ನೆಲ್ಲ ಒಂಜಿ ಭೂತ ಉಂಡತ್ತ ಮಾರೆಯ ಅವು ಮಾಟ ಮಲ್ತದ್ದು ನೀನು ಹಾಳು ಮಲ್ಪೆರ ಕಡಪುರ ದಿನ ಆ ಮಾಟ ಮಲ್ತದ್ದು ಬೈದಿನ ಭೂತ ಐನಿ ಇದೆತ್ತಂದಂಡು ಈ ಸರಿ ಅಪ್ಪ ಬಂಡೇರು ಭಾರಿ ಬೇಜಾರಾದ ಬೋಂಡೆ ಇಂಕ ದಾಯ ಪಂಡ ಬೆಂಗಳೂರು ₹4,000-5,000 ಬೆನ್ನೊಂದು ಪುನಗ ಬತ್ತದ ಯಾನಿ ಆ ಸಾಲ ಮೂಲ ಮಲ್ತದಲ್ಲ ಎನ್ನ ಅಪ್ಪೆ ಕೊಂಚ ಕೋಲನ್ನು ಕೊರಿಯೆ ಆ ಕೋಲನ್ ಕೊರ್ನಂಚಿತ್ತನ ಪೊರ್ತುಡು ಎಂಕ್ಲೆಡ ಇತದೆ ಜಂದಿನ ಕಷ್ಟನ ಸುಖನ ದಿನದೆತ್ತೊಂದು ಫೋನ್ ಇತ್ತಲು ಅಂಡ ಕಡೆ ಕಾನಗ ಪ್ರಶ್ನೆಗೆ ಸುರೂಕು ಬತ್ತನ ಪ್ರಶ್ನೆ ನಂಬುದನ್ನ ಭೂತನೆ ತಕ್ಕೊಡೊಂದು ಬಂಡೇರತ್ತ ಬಣ್ಣಗ ಭಾರಿ ಬೇಜಾರಾದ ಬೋಣು ಏನ ಕಡೆಯತ್ತ ಪೊಸಿಷನ್ ಅಪಗ ಆ ಪೊರ್ತುಡು ನಡಿರದ ಪೊರ್ತುಡು ಲಕ್ಕೊಂಡೆ ದ್ವೇ ಮಂತ್ರ ದೇವತೆಡ ಬಂಡೆ ಅಪ್ಪೆ ನಿನ್ನನ್ನು ಯಾಂದಲ ಕಣ್ಣುಡು ತೂತನೆ ಎತ್ತು ಜಗತ್ತಿಡು ಮಾತೆರ್ಲ ತುಳುನಾಡು ನಿನ್ನ ನಮ್ಮೊಂದುಳ್ಳೇರು ಅಂಚ ಬಂದು ಎಂಕ್ಲೆಗಳ ಕಷ್ಟ ಒಪ್ಪುಂಡು ಅಪ್ಪನ ಎನ್ನ ಪೊಪ್ಪ ಉಪ್ಪುನಗ ಕಾಲೋಡಿ ನಮ್ಮದು ಬೈದ ಇನಿ ಮುಟ್ಟಲ ಆನಿದ ಕಾಲೋಡು ನಿಕ್ಕು ಒಂಜಿ ತುಂಡು ಫಲ ಏನದು ಇದು ಅಮ್ಮ ಬೀಡಿ ಕಟ್ಟುನ ನೂಲುನು ಮುದ್ದೆ ಮಲ್ತದು ದೀಪ ಪುತ್ತದು ತಿನ್ನ ಅಂಡಲ ಆನಿರ್ದು ಇಡವರ ಮೊಟ್ಟಲ್ಲ ಈಸಾನ ಮೊಟ್ಟ ಕಂತ ಕಷ್ಟ ಕೊರ್ತಿಜಿ ಕಷ್ಟ ಬೈದುಂಡು ಅಂಡ ಇನಿ ನೀನು ದಕ್ಕೋಡು ಬಂದ್ಪಣ ಚಿತ್ರನ ಪಾತೆರ ಒಂಜಿ ಬಲಿಮೆದ ಜನ ಪಣ್ಣುಡು ಎಂಕಿ ಮಂತ್ರದೇವತೆ ಈ ಸತ್ಯ ಅಂದುಂಡ ಈ ಪಂತಿನ ಸತ್ಯ ಅಂದುಂಡ ಎಂಕೊಂಜಿ ಈ ಉಲ್ಲನ ಜನ ಪನ್ಪನ ಲೆಕ್ಕ ಆವಡು ಎನ್ನ ಬದುಕೆ ಒಂಜಿ ಬದಲಾವಣೆ ಆವಡು ಎನ್ನ ಎಂಚಿನ ಮಾತ ಒಂಜಿ ಗ್ರಾಚಾರೋಡಿ ಅನ್ನ ಮಾತ ಅಪವಾದಲು ಕೇಳೊಂಡೆನ ಏರ್ನ ಮಾತ ರುನೊಟ್ಟು ಮಾತ ಬುರುಂಡೆನ ಆ ರುನೋರ್ದು ಯಾನ್ ಒಂಜಿ ಮಿತ್ತು ಬರೋಡು ಪಂಡದು ಯಾನ್ ಅಲ್ಲ ಕೇನ್ನ ಚಿತ್ರ ಪೊರ್ತೋಡು ಯಾನ್ ಒಂಜೇ ಪಾತೆರ ಪಂಡೆ ಅಪ್ಪೆ ಬದುಕಲ್ಲ ಇಜ್ಜಿಂದ ನುವೇ ಮಟ್ಟೆಲ್ಡು ನುವೇ ಮಂತ್ರ ದೇವತೆ ಏನನ್ನು ಹಾಳು ಮಲ್ದು ಏನನ್ನೊಂದು ಮಾಟದ ದೇವತೆ ನೇನು ನಂಬೆರವಲ್ಲಿ ಪಂಡದು ಬರೆದಿದ್ದು ಯಾನ್ ನಿನ್ನೆದುರೇ ಜೀವ ಬಿಡುಪೆ ಅಂತ ಪಂಡದು ಪಾತೆರ ಪಣ್ಣಾನಿ ಮನದಾನಿ ಬೊಲ್ಪುದ ಪೊರ್ತುಗು ಕಪ್ಪು ರೂಪದ ಒಂಜಿ ಅಪ್ಪೆ ಆಲೊಂಜಿ ಬೊಳ್ಳಿದ ರೂಪಡು ಬತ್ತದು ಕಪ್ಪುದ ನಿಜವಾಯಿನ ರೂಪನು ತೆಜಪಾಯಲು ಐತ ದಿನೋರ್ದೆಂದು ದಿಂಜ ವರ್ಷದ ಇತಿಹಾಸದ ಅಲೆಜ್ಜೆ ಎಂಕಲ ಪೂರ್ವಜರಿಯರ್ಲ ಮಂತ್ರವಾದಿಲತ್ತು ಬಲ್ಮೆ ಬಂತುನಕ್ಲತ್ತು ಎರಲ ಬಂತಿನಕ್ಲತ್ತು ಆಲ್ನ ಒಂಜಿ ದೃಶ್ಯನ ಎಂಕ ಆಯ್ನೆಡ್ದ ಅವರ ಐತ ಮನದಾರ್ದಿ ಒಂಜಿ ಜೀವನ ಬದಲಾದ ಬೋಂಡು ಸತ್ಯವಾದಂದಲ್ಲ ಆ ಸೋತುದು ಸುಣ್ಣಾದು ಸಾಲ ಮೂಲಾದ ಇತ್ತಿನಂಚಿತ್ತಿನ ವ್ಯಕ್ತಿ ಬಲ್ಮೆ ಬನ್ಪೆಗೆ ಬನ್ನಾಗ ಏರಾಂಡಲ ಬೈರುವೇನ ಆ ಎನ್ವೇನ ಸಾದಿಂದೆ ಅವಿಂದೆ ಬನ್ವೇರು ಅಂಡ ದಾದನ ಒಂಜಿ ಆಕಸ್ಮಿಕವಾದ ಬತ್ತಿನ ಏರುವರಿ ಗ್ರಾಚಾರ ಬತ್ತಿ ಆಯ್ಲ ಎನ್ನಲ ಕಣ್ಣೆ ಸೋತುನೆ ಯಾನಾಡ ಪಂಡ ಎಂದವಾರ ಯಾನೊಂಜಿ ಅಪ್ಪನ ಪ್ರಸಾದ ಕೊರ್ಪೆ ನಿಕ್ಕು ಇಂದು ಈ ಪ್ರಸಾದೋಡು ಎಡ್ಡ ಅವು ನಿಕ್ಕಂದು ಪಂಡದು ಆಯ್ಲ ಒನ್ನೆ ಎನ್ನಲ ಕಣ್ಣು ಇಲ್ಲ ಆಯ್ಲ ಆಯ್ಕೆ ಒಂಜಿ ಪ್ರಸಾದ ಕೊರಿ ಆಯ್ ಗ್ರಾಚಾರ ಗೋಡೆಗೆ ಅಂಚಿ ಕೇರಳದಂಚಿ ಪೋಯ್ನೆ ಒಂಜಿ ಬೊಂಡದ ಬೇರೆ ಮಲ್ತದ ಒಂಜಿ ತಿಂಗಳ ಆಡುದಂಡ ಒಂಜಿ ಗಾಡಿ ಮಾತದೆ ಬಾರಿ ಇಂಪ್ರೂವ್ಮೆಂಟ್ ಅದು ಬತ್ತಿ ಇರ್ನ ಪ್ರಸಾದ ಬಾರಿ ಎಡ್ಡೆ ನಡತನು ಮಾರ ಅಪ್ಪೆನ ಅಲ್ಲಿ ಒಂಜಿ ಸೇವೆ ಎಂಜಿ ಸತ್ತಲ್ಲ ಕೊರೋಡು ಒಂದು ಪಂಡದು ಪಂಡೆ ಅಂಚೆನೆ ಪೋಯ್ನೆ ಪೀರೊಂಜಿ ರಡ್ಡು ಜನ ಬತ್ತವತ್ತೆ ಅಲ್ಲಿ ಒಂಜಿ ಪ್ರಸಾದ ಹೊರ್ಲಿ ಈ ಪ್ರಸಾದೋರ್ದೆ ಜನ ಬತ್ತಿನ ತಂದೆ ಎನ್ನ ಬಲಿಮೇರ್ದೆ ಇರಲ್ಲ ಜನ ವೈದ್ಯನಕ್ಲತ್ತು ಅಂಡ ಅಪ್ಪೆನ ಸತ್ಯ ಉಂಡು ಪನ್ಪುಣಂಚಿತ್ತು ನಾವು ಹೆಂಗೆ ಖಂಡಿತವಾದಲ್ಲ ತೋಜಿದು ಬತ್ತನ ಅಂಚಾದು ಇನಿಕ ಅನಗ ಪರ ರಾಜ್ಯರ್ದು 1000 ಜನಗಳು ಬತ್ತೇರು.
ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದ ಪುಂಜೋಳಿ ಮಾರುಕುತ್ತು ಮೋಹನ್ ರಾಜ್ ಚೌಟ ಮಾತನಾಡಿ, ದೈವ ದೇವರನ್ನ ಪೂಜಿಸೋದ್ರಿಂದ ಒಂದು ಗ್ರಾಮದಲ್ಲಿ ಶಾಂತಿ ನೆಮ್ಮದಿ ನೆಲೆಯಾಗುತ್ತೆ. ಆದ್ದರಿಂದ ಪ್ರತಿಯೊಂದು ಗ್ರಾಮದಲ್ಲೂ ದೈವ ದೇವರನ್ನ ಭಕ್ತಿಯಿಂದ ಪೂಜಿಸಬೇಕು ಅಂತ ಹೇಳಿದ್ರು. ಈ ನಂಬಿಕೆ ಸಡಿಲಾದಾಗ ಅಲ್ಪ ಘರ್ಷಣೆ ಅಚಾನಕ್ ಗಲಾಟೆ ಒಂದು ಬರಸುರುವಾಪು ಅಪ್ಪಮ್ಮನು ಜೋಕುಲು ತುವರಜ್ಜಿ ಅಪ್ಪಮ್ಮೆ ಬಣ್ಣಕ್ಕ ಜೋಕುಲು ಕೇಂದ್ರಜ್ಜಿ ಕಂಡನಿ ಬಡಿದಿ ಮನಸ್ತಾಪ ಬರ್ಪುನು ಕಂಡನಿ ಬಂಡ ಬುಡಿದಿ ಗಂಜಾಲು ಬುಡಿದಿ ಬಂಡ ಕಂಡನಿ ಗಂಜಿ ಮೆಕ್ಕಿ ಬರ್ಲೆ ಗಲಾಟೆ ಶುರುವಾಪುಂಡು ನೆರೆ ಗರಟು ಗಲಾಟೆ ಶುರುವಾಪುಂಡು ಅಂಚನೆ ಊರು ತಗೊಳ್ಳ ಗಲಾಟೆ ಮುಂದೆ ಊರ ಶುರುವಾಪುಂಡು. ಈ ನಂಬಿಕೆ ಗಟ್ಟಿ ಆವಡುನಾಂಡ ನಮ್ಮ ದೈವದೇವರ ಮಿತ್ತು ನಂಬಿಕೆ ದಿರುಳು. ದೈವದೇವರ ಮಿತ್ತು ನಂಬಿಕೆ ದೀವಿನಾಗ ಈ ನಮ್ಮನ್ನ ಈ ಪರಸ್ಪರ ನಂಬಿಕೆ ಗಟ್ಟಿಯಾದ ಗಲಾಟೆ ಆಡುವ ಘರ್ಷಣೆ ಆಡುವರ ಸಾಧ್ಯತೆ ಹೆಚ್ಚು. ಅಂಚಾದಿಪ್ಪನಾಗ ನಮ್ಮ ದೈವದೇವರನ್ನು ಉದ್ಧಾರ ಮಲ್ಪೋಡು, ದೈವದೇವರನ್ನು ಉದ್ಧಾರ ಆಡ ಗ್ರಾಮ ಉದ್ಧಾರ ಆಪುಂಡು, ಗ್ರಾಮ ಉದ್ಧಾರಡು ಶಾಂತಿ ನೆಮ್ಮದಿ ನೆಲೆ ಆಪುಂಡು. ಇನ್ನಿತ್ತ ದಿನಟ್ಟು ನಮ್ಮನ ಕಟ್ಟೆ ಮಾಡಿದ ಮನೋಜೆಲ್ಲ ಇಲ್ಲ ತಗಲ ಸೇರಿದು ಒಂದು ಭವ್ಯವಾಯಿನ ಸುಂದರ ದೇವಸ್ಥಾನವನ್ನು ನಿರ್ಮಾಣ ಮಾಡ್ತದ್ದು. ಐಟ್ಟು ಪುರ್ಲದ ಒಂಜಿ ಮಂತ್ರದೇವತೆನ ಶಿಲಾಮಯ ಮೂರ್ತಿನ ಪ್ರತಿಷ್ಠಾಪನೆ ಮಾಡ್ತಾರೆ, ಪುನಃ ಪ್ರತಿಷ್ಠೆ. ವೇದಿಕೆಯಲ್ಲಿ ಮುಂಬಯಿಯ ಉದ್ಯಮಿ ವಿಜಯ ಬಂಗೇರ, ಸಾಮಾಜಿಕ ಮುಖಂಡರಾದ ಅಶೋಕ್ ಕರ್ಕೇರ ಬಂಟ್ವಾಳ, ಮುಂಬೈ ಉದ್ಯಮಿ ಹರೀಶ್ ಶೆಟ್ಟಿ ಚೆಂಬೂರು, ಶೈಲೇಶ್ ಕನ್ಸ್ಟ್ರಕ್ಷನ್ ಮಿಲ್ಕರ್ನ ಶೈಲೇಶ್ ಪೂಜಾರಿ, ಕಲಾವತಿ ಕೋಟ್ಯಾನ್, ಜಯ ಕರ್ನಾಟಕ ರಾಜ್ಯ ಕಾರ್ಯಾಧ್ಯಕ್ಷರಾದ ಸಂತೋಷ್ ಕುಮಾರ್, ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಚೆನ್ನಪ್ಪ ಕೋಟ್ಯಾನ್, ತುಳು ನಿರೂಪಕ ದಿನೇಶ್ ಸುವರ್ಣರಾಯಿ, ಯುವ ಉದ್ಯಮಿ ಜಗದೀಶ್ ಬಜ್ಜರ್ ಅಮ್ಟೂರು, ವಸಂತ ಪೂಜಾರಿ ಬಟ್ಟೆಹಿತ್ಲು ಹಾಗೂ ಮತ್ತಿತರರು ಉಪಸ್ಥಿತರಿದ್ದರು. ಇದೇ ಎಷ್ಟೋ ಜನ ಕಷ್ಟೋಡು ಕಣ್ಣೀರು ದೆತ್ತು ಬತ್ತಾಕ್ಲಿಗೆ ಅಕ್ಕನ ಕಣ್ಣೀರು ಒರೆಸೋ ಕೆಲಸ ಮಾಡ್ತಂತ ಒಂಜಿ ಈ ಕ್ಷೇತ್ರ ಇಂದು ಐನ ಯಜಮಾನಿಯಾದ ಇದಿಲ್ಲದ ಮನುಜನ್ನೇ ಆರು ಎಷ್ಟೋ ಜನಕ್ಕೆ ಇನ್ನು ಎಷ್ಟೋ ಸಮಸ್ಯೆನೇ ಬತ್ತಾಕ್ಲಿಕ್ಕೆ ಇನ್ನು ಈ ಊರ್ದತ್ತು ಪರ ಊರ್ದತ್ತು ಪರ ರಾಜ್ಯದ ಬತ್ತಾಕ್ಲ ಉಳ್ಳೇರು ಅಕ್ಕನ ಮಾತ ಹೆಚ್ಚಿನ ಅಕ್ಕಲ ಸಮಸ್ಯೆನ ಐನ ಪರಿಹಾರ ಮಲ್ತದ್ದು ಆ ಅಪ್ಪನ ಅಭಯಡ್ ಅಪ್ಪನ ಒಂದು ಆಶೀರ್ವಾದ ಆ ಬಲಟ್ಟು ಮನಜನ್ನ ಹಾಕ್ಲಿಕ್ಕೆ ಅಕ್ಕನ ಕಣ್ಣೀರು ಒರೆಸಿ ಕೆಲಸ ಮಲ್ತೇರು ಅಕ್ಲ ಮಾಂತ ಸೇರ್ದು ಈ ಒಂದು ಕಾರ್ಯಕ್ರಮ ಊರ್ದ ಕಾರ್ಯಕ್ರಮ ಬರೀ ಈ ಮಣ್ಣದ ಈ ಕಾರ್ಯಕ್ರಮ ಮತ್ತೆ ಎಂಗಳ ಮಾತಿನ ಕೂಡಿಗಳು ಆಡೋದು ನಮ್ಮ ಯೋಚನೆ ಆಂಡ್ ಎಂಕ್ಲಿಗೆ ಬೊಕ್ಕೊಂಜಿ ಖುಷಿ ಪಂಡ ಮನುಜನ್ನೇ ಆರು ಎಂಚಿನ ಪರಿಹಾರ ಮಲ್ತೇರ ಅಕ್ಕನ ಕಣ್ಣೀರು ಕೆಲಸ ಮಲ್ತೇರ ಅಕ್ಕಲ ಪಾಡ್ನಂಚಿನ ಕಾಣಿಕೆ ಉಂಡ ಕೊರ್ನಂಚಿನ ಕಾಣಿಕೆ ಉಂಡ ಅವೇನು ಆರು ಸ್ವಾರ್ಥಗ ಸ್ವಂತಗ ಉಪಯೋಗ ಮಲ್ಪಂದೆ ಐನು ಸಮಾಜದ ಬೇತೆ ಬೇತೆ ಸಂಗತಿಲಿಗೆ ಇನ್ನು ಪಟ್ಟು ಕೊರ್ಪನ ಕೆಲಸ ಮಲ್ತು ಬರ್ತೇರೆ. ಸರ್ವಧರ್ಮಾಂ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ ಅಹಂ ತ್ವಾ ಸರ್ವ ಪಾಪೇಭ್ಯೋ ಮೋಕ್ಷ ಇಕ್ಷಾಮಿ ಮಾಶ್ಚ. ಶ್ರೀಕೃಷ್ಣೇ ಭಗವದ್ಗೀತೆ ಪಂತೇರು ಮಾತಾ ಧರ್ಮೋನ್ನ ಈ ತ್ಯಜಿಸಿದ ಎನ್ನ ಸಾನ್ನಿಧ್ಯಗು ಬತ್ತಡ ಈ ಮಲ್ತಿನ ಮಾತ ರೀತಿದಲ್ಲ ಪಾಪ ಪುಣ್ಯ ಇಂಚಿನ ಉಂಡಲ್ಲ ಯಾನವೇನು ನಿಕ್ಕು ಕ್ಷಮೆ ಕೊರ್ದು ಎನ್ನ ಸೆರಗದೆ ತೊಲ್ವೆ ಅಂಚೆನೆ ಇನಿ ಮನೋಜ್ ಕಟ್ಟೆ ಮಾರು ಆರ ಅವೇನೇ ಮಲ್ತೊಂದುಲ್ಲೇರು ಆರೆಗೆ ಜಾತಿ ಮುಖ್ಯತ್ ಅತ್ತಡ ಆಯೋ ಕಾಸುದಾಯೇ ಅತ್ತಡ ಒವೇ ರೀತಿದಲ್ಲ ಹೆಗ್ಗಳಿಕೆ ಪಂಡದು ಆರು ತೂಪ ಒಂದೇ ಆಯ ಬಡವೆ ಬಲ್ಲಿದೆ ಪಂಡದು ಬತ್ತಿನ ನಾಂಡ ಆಯಗ ರಡ್ಡು ಪೊರ್ಲುದ ಪಾತೆರ ಪಂಡದು ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದ ಈ ಭರತ ಭೂಮಿನ ಮಾತ ನಮ್ಮ ಶ್ರೇಷ್ಠ ಮಲ್ತನಾಂಡ ಆ ಮನುಷ್ಯ ಜನ್ಮ ಸಾರ್ಥಕ ಪನ್ಪಿನೇನು ಇನಿ ನಿಕುಲು ಮಾತೆರ್ಲ ತುಪ ಅಂದುಲ್ಲಾರ ದಯಪಣ್ಣಗ ಪರಿಸರ ಪೂರ ಪಚ್ಚ ಪಸರಾದುಂಡು ಅವೇ ರೀತಿದ ಜನಕಲ್ಲ ಮಾತೆರ್ಲ ತೆಲಿತೊಂದು ನಲಿತೊಂದು ಪನಗ ಒಂಜಿ ರೀತಿಯ ಖುಷಿಯೇ ಬೇತೆ.
ಕೇಳಿದ್ರಲ್ವಾ ವೀಕ್ಷಕರೇ, ಕಾರಣಿಕದ ಶ್ರೀ ಮಂತ್ರದೇವತಾ ಸಾನ್ನಿಧ್ಯದ ಬಗ್ಗೆ. ಈ ಸಾನ್ನಿಧ್ಯದಲ್ಲಿ ಶ್ರೀ ಮಂತ್ರದೇವತೆಯನ್ನ ಮನೋಜ್ ಕುಮಾರ್ ಕಟ್ಟೆಮಾರ್ ರವರು ಆರಾಧಿಸಿಕೊಂಡು ಬರ್ತಾ ಇದ್ದು, ದೂರ ದೂರಿನಿಂದಲೂ ಅಪಾರ ಸಂಖ್ಯೆಯ ಭಕ್ತರು ಇಲ್ಲಿಗೆ ಆಗಮಿಸಿ ಪ್ರಸಾದವನ್ನ ಸ್ವೀಕರಿಸಿ ತಮ್ಮ ಇಷ್ಟಾರ್ಥವನ್ನ ಈಡೇರಿಸಿಕೊಳ್ತಾ ಇದ್ದಾರೆ. ನೀವು ಕೂಡ ಇಲ್ಲಿಗೆ ಭೇಟಿ ನೀಡಿ ಶ್ರೀ ಮಂತ್ರದೇವತೆಯ ಆಶೀರ್ವಾದವನ್ನ ಪಡೆದು ಪುನೀತರಾಗಿ ಅಂತ ಹೇಳ್ತಾ ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನಿರಂತರವಾದ ಸುದ್ದಿ, ಮಾಹಿತಿ, ಮನೋರಂಜನೆಗಾಗಿ ನೋಡ್ತಾ ಇರಿ ವಿ4 ನ್ಯೂಸ್. ಇದು ಮುನ್ನುಡಿ ಮುನ್ನಡೆಗಾಗಿ.